tani nanni sabara sapratu isana saprani nulla live devi intoci panu Hi, hello, welcome back to my channel. Good morning, ini Sunday. ನಾನು ಸರಿತು ಜಂಗಿಲ್ಲ ತನಿ ನಾನು sabara sapratu isana saprani ಅಂಚ ini Sunday ಇತ್ತೆ ಪೇಟ್ ಪೂಜಾ ನನ್ನ ವಾತಿಚಿ ನನ್ನ ಅವರು ಗಂಟೆ ಒಂಬರಡು ದೀಪ ದೀದ ಮಾತ ನನ್ನ ಗೀತ ಕೊಡ್ತಾಳೆ ಸಂಡೆ ಅದೇ ಒಂಚೂರು ಚುಟ್ಟಿ ಕೆಲಸದು ಕಾಡು ಒಂಚೂರು ಲೇಟ್ ಲಕ್ಕದು ಆರಾಮ್ಸೆ ಬೇಲೆ ಇತ್ತೆ ಚಾಪರ್ರೆ ಅಂದ್ಕೊಂಡೆ ಚುಚ್ಪ ಸ್ವಲ್ಪ ನೀರು ದೋಸೆ ಪಕ್ಕ ವೆಜ್ ಫುಲ್ ಮಿಕ್ಸ್ ವೆಜ್ ಮಾಡಿದ್ವಿ ಸಾಂಬಾರು ಮಂಡೆ ಚಾ ಫಸ್ಟ್ ಅವರ ಬಂಜಿಗೆ ಪಾಡೋನು ಬೊಕ್ಕ ನಿಕ್ಕಳ ಪಾತೆರೆ ಹೋಗಿಲ್ಲ ನೆಗ್ದಿ ಅಲ್ಪ ಬಚ್ಕಡೆ ಬರೋದಿಲ್ಲ ಅಲ್ಲಿ ನಾನು ಸ್ವಲ್ಪ ಕಂಡನಿಲ್ಲ ಅದು ಬಿದ್ದಾಡಿ ಮಾರ್ಗಡ್ ಒಂದು ಪ್ಲೇಸ್ ನಟ್ಟ ಪೋಪಿ ಭಯಂಕರ ದೊಂಬುಂಡು ಒಂದು ಒಂಚೂರು ಕಾಯ್ತಾವೆ ಸರ್ ರೋಡು ಕಾಂಕ್ರೀಟ್ ರೋಡ್ ಪೋದು ಒಬ್ಬಕ್ಕಲ್ಲ ಲಾಂಗ್ ಅಂದರೆ ನಿಂತ್ಲೇಬಿತ್ತೆ ಬಸ್ ಸ್ಟಾಪಿಗೆ ಹೋಗ್ನಾಡು ಈ ರೋಡ್ ಅದು ಪೋ ಸ್ವಲ್ಪ ಒಂಜಿ ರಡ್ಡಿಲ್ಲ ಮತ್ತೆ ಅದೇ ಅದಕ್ಕೆ ಚಿತ್ತ ಕಂಡನ ಬೆತ್ತ ಅಡ್ಡನೆ ಒಂಚೂರು ಈ ತೋರ್ತ ಸೈಡ್ ಇಡ್ತೀನಿ ಆ ಬನ್ನಾಗ ಅಡ್ಡ ಬರ್ತೀನಿ ತಾಡಂಬ ಇಚ್ಚೆ ಹಬ್ಬ ಭಯಂಕರ ದೊಂಬುಂಡು ಇದು ನಮ್ಮ ಕುಲ್ಲೆ ಸರ್ ಬರಲೆ ಹೋಗುತ್ತೆ ಪೋಡು ಇಲ್ಲಾಡು ನುಪ್ಪು ಕಜಿತು ಅಂತದ್ದು ಮತ್ತು ಬಿದ್ದಾಗಿ ಒಂಚೂರು ಲೇಟ್ ಆಗಿ ಬಿದ್ದಾಗ್ತದೆ ಅಂಚ ಇದು ಬರ್ತಾಳೆ ಇಂಕ್ಲೆ ಬಸ್ ಲೋಪುಜಿ ಅದೇ ಇಲ್ಲಿ ಸಹ ಪೂರ ರೋಡು ಪೂರ ದಾರಿ ಅಂತ ಆಯಿತು ಆ ರೋಡಿಗೆ ದಾದನ ಬಾರೆ ಕಟ್ತಾ ಹಿಡ್ದು ತಿಡ್ತೆ ಬೇಡ ಅವನುಂಟು ಇನ್ನು ಸಂಡೆ ಇದೆ ಅಂಚ ರಜೆ ತೋಜು ಒಬ್ಬ ಎಟೆ ಇಂಚ ಪೋಪಿ ಕೊಡಿಗೆಲ್ಲ ಈ ಫೀಲ್ ಮಾಡುವ ತಾಯ್ಲಕ್ಕ ನಡು ರೋಡೆ ಮಗಿರ್ಲಕ್ಕ ಅಂಚ ಬೀಜ ಬಸ್ ಸ್ಟಾಪಿಗೆ ಬರುತ್ತೆ ನಾನೈತೆ ಬಸ್ ತಿಕ್ಕೊಳ್ಳಲ್ಲ ಬಂಗ ಇಜಿನ ಪೋಪಿನ ರಿಕ್ಷಾ ಹಿಡ್ಬೋದು ಇಂಚ ರಿಕ್ಷಾ ಅಂತಂದು ರಿಕ್ಷಾ ಅಲ್ಲ ಇಜ್ಜಿ ಮಾರ್ಕಡಿ ಇಂಚ ರಿಕ್ಷಾ ಅಂತ ಬಸ್ ಎಂಡಿಜ್ಜ ಗೊತ್ತಿಜ್ಜಿ ಮಾರ ಮೆಲ್ಲ ಮೆಲ್ಲ ಗುಣಗುಣು ಪಾತಿರಂದಿರ್ಲೆ ಎಂಡಿಜ್ಜ ಗೊತ್ತಿಜ್ಜಿ ಪಾತೇರು ಈ ವೈಟ್ ವೈಟ್ ತೋಜುಂದಿಲ್ಲ ಕರಿಯರ್ಲೆ ತೋಜು ಹೋಲು ದಾದ ಕರಿಯರ್ಲೆ ನಾನು ಡೈರೆಕ್ಟ್ ಬಸ್ ಇಟ್ಟೆ ಬರ್ತಲ್ಲ ಅಮ್ಮನ ಅಂತೇಳಿದೆ ಅಲ್ಪ ಡೈರೆಕ್ಟ್ ಬಸ್ ತಿಕ್ಕೊಂಡು ಅಂಚೆ ಅಬ್ಬೆ ಬಸ್ ಇಟ್ಟು ಬಚ್ಪೇಟೆ ಮಿತ್ತಾರ್ಯ
ಎಕ್ಕಾರ ಬರ್ತಾನೆ ಬಸಟ್ ಮಾತ ತೂ ಒಂದಿಲ್ಲ ಅದನತ ಮೋಲ್ದಾದ ವೀಡಿಯೋ ಅಂತಂದಿಲ್ಲ ಮೊಲೆದಾದ ಮರ್ಲದ ಅದನ ಎಂಕ್ ಬರ್ರಾಯ್ಜ ಮದ್ಮೆ ಬಕ್ಕ ಎಂಕ್ ತಿಬಾರ್ಗ್ ಬರ್ರಾಯ್ಜ ಫುಲ್ ಪೋತೇರು ನೆಕ್ ದಿನ ಫುಲ್ ಪೂರ ಪೋತೇರು ಎಂಕ್ ವರ್ಷದ ಗಾಡಿ ಮಂತೊಂದು ಹೋಗಿ ನಡೆ ತಿಬಾರ್ಗ್ ಮಾತ ಪೂರ ನೇಬರ್ಸ್ ನಮ್ಮ ಮಾತ ಸೇರ್ದು ಶೇರ್ಡ್ ಈ ಸತಿ ಎಂಕ್ ಆಯ್ಜು ಬೋಯಾರ ನನ್ನ ದೇವರ ತಂಡ ಪೋಡು ನನ್ನ ಟೆಂಪಲ್ ಬೋದು ಬಕ್ಕ ಈ ಕಡೆ ಮಾತಾಡ ಏನು ನೆಂಕೆ ಅದ ನಮ್ಮ ಮಧ್ಯಾಹ್ನ ಮುಲ್ಪ ಕಟೀಲ್ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಮುಂಚಿನ ಪಾರ್ಕಿಂಗ್ ದಾದೆ ಎನ್ನ ಲಗೇಜಿನ ಮೂಲೆ ದೀದು ಬಿಡ್ಕೊಂಡು ಲಗೇಜ್ ಹತ್ತು ಬ್ಯಾಗ್ ಕುಡಿಯಿರ್ತು ಇತ್ತ ನೀಲ ಆತನ ಪೂರ ರಕ್ತೇಶ್ವರಿ ದೇವಸ್ಥಾನ ರಕ್ತೇಶ್ವರಿ ಸನ್ನಿ ಮೂಲೆ ಎಣ್ಣಿನ ಫಸ್ಟ್ ಕೈ ಮುಗಿದು ಮುಲ್ಪ ಕೊಡಿಗೆ ಎಣ್ಣಿನ ಪೂರ ನೆರವೇರು ಬಂತು ಹಿಂಗೆ ಆಗ್ತದೆ ಅಂಚೆ ಪೂರ ಚೇಂಜ್ ಆಗ್ತಲ್ಲ ನೀವು ಕಾಯ್ದೆಪ್ಪನ ಮೂಲೆ ಉಂಟು ಕೌಂಟರ್ ಮಾತ್ರ ಚೇಂಜ್ ಆಗ್ತದೆ ನೀರು ಭಯಂಕರ ಉಂಡತ ಗುಲಾಯ್ಮನ್ ಪರ್ ಇಜ್ಜತೆ ಎಲ್ಲ ಇಜ್ಜು ಈತ ಲೇಟ್ ಬರ್ತದೆ ಒನಸಿಗೆ ಈ ನಮ್ಮನೆ ರಶ್ ಓಡಾಂಡ ನೆಡ್ ದುಂಬು ಏತುಪ್ಪತ ಸಂಡೆ ಅದು ಹಾಂ ಈ ಥರ ಬರ ಬಾಪುಂಡು ಪೂಜೆ ಮಾತ್ರ ಕಟ್ಟಾರ ಇಜ್ಜದ ಒಂಚೂರು ತೂವಲಿ ಅಲ್ಪಲ ದೇವೇರ್ನ ಟಿ ವಿ ತೀತಿರತ್ತ LED ಮೂಲ ಲೈವ್ ದೇವಿನ ತೊಜಿಪವನು ರಶ್ ಇಪ್ಪುನಾಗ ಪೊರ್ಲುಡು ತೊಯ್ಯರು ದಿಕ್ಕುಡು ಫೋನಾಗ ಲೈವ್ ಓನಾಗ ಏತು ಕ್ಯೂ ಇತ್ತು ಬಿತ್ತದಿಲ್ಲ ಉಳುಂಡು ಕ್ಯೂ ಆಂಡ ಮಲ್ಲೇಜ ಕಡಿದು ಬೆಟರ್ ಸುದ್ದೆ ಮುತ್ತ ಗಾರ್ಡನ್ ಪೂರ ಭಾರಿ ಶೋಕತ ಸೋಕುದ ಪೂತದ ಇಲ್ಲಿ ಮಾತಾಡು ಪ್ರಜ್ಞಾ ಅಲ್ಲಿ ಫೋಟೋಶೂಟ್ ಬಿಸಿ ಇಲ್ಲ ಅಲ್ಲಿ ಪ್ರಜ್ಞಾ ಮತ್ತೆ ಇತ್ತು ನಾವು ಒಂದು ಈಸಿ ನಮ್ಮ ಪರ್ಸ್ ದಾದ ಎತ್ತನೆಲ್ಲ ಪೂರ ಹಾಕಲಿ ಅವತ್ತಂದ್ರೆ ನಮ್ಮ ಕೈ ಆಡೋ ಒಂದು ₹100 ನಾನು ಎದು ಕೈ ತಳ್ಳಿ ತೋಜಿಪ ಮುಟ್ಟಾಡು ಎತ್ತು ಶೋಕು ಯೆಲ್ಲೋ ಕಲರ್ ಪಿಂಕ್ ಕಲರ್ ರೆಡ್ ಕಲರ್ ಕೇಪ್ಲಬ್ಬು ಬಕ್ಕೊಂಜಿ ಮೂನು ಮನಸ್ತ ಕ್ಯೂಟುಲ್ಲ ಪೋಂದುಲ್ಲ ಲೈನ್ ಆಯ್ತು ನಡುಟು ಒಂಜಿ ನೆಟ್ಟದ ಮತ್ತು ಗಾರ್ಡನ್ ಮತ್ತು ಪೊರ್ಲು ತುಂಬ ನಿಯರೆಸ್ಟ್ ಆದಲ್ಲ ಆನೆ ತುಯ್ಯರಂಜಿ ಬರ್ಪುಜ ಇನ್ನು ಯೂಟ್ಯೂಬ್ಗೋಸ್ಕರ ಬರ್ತೀವಿ ಗೋಶಾಲೆ ನಂದಿನಿ ಗೋಸೇರಿ ಉಂಡು ಕಂಜಿ ಹಳವುಲಂಜಿ ಕಂಜಿ ಪೋಡಿಗೆ ಸುಂಗದಟ್ಟಿ ಬೇರೆ ಪಾತ್ರ ಬರ್ತದೆ
ಇತ್ತು ಇಜ್ಜಿ ನಮ್ಮ ಚಪ್ಪಲ್ ಹೊಲ್ದಿತ್ತೀನಿ ಚಪ್ಪಲ್ ಹೊಲತ್ತದಿತ್ತೀನಿ ನಮ್ಮ ದೇವಸ್ಥಾನದ ರಿಟರ್ನ್ ಬರ್ತದ್ದು ಇತ್ತ ಪಿರಪ್ಪ ಯಾರಿತ್ತ ಬಸ್ ಸ್ಟ್ಯಾಂಡಿಗೆ ಹೋಗುದಿಲ್ಲ ಇತ್ತ ರಶ್ ಪೂರ ಕಮ್ಮಿ ಆತನ ತಡೆಗೆ ಈ ಕಡೆ ಭಯಂಕರ ರಶ್ ಇತ್ತು ಏರೇ ಗೊಬ್ಬುನ ಮತ್ತು ದೆಪ್ಪ ರಾಸೆ ಉಂಡು ಗೊಬ್ಬುನ ರೊಟ್ಟು ಮನೆ ಪೂರ ಬಾಡಿದ ಗುಲಾಬಿದೆಲ್ಲ ಕಾತು ಅಲ್ತಿದ್ದು ಸೀದಾ ಸೋಡಾ ಸರ್ಬತ್ತು ಪರ್ಕ ಅಂದು ಮನಸಾಂಡ ಅಂಚೆ ಹೋಟೆಲಿಗೆ ಬೈದ ದಾಳ ಎತ್ತಿನ ಪಾರ್ಸಲ್ ಕೊನಪಿನಿ ಸೋಡಾ ಸರ್ಬತ್ತಿಗೆ ಆರ್ಡ್ರ್ ಮಂದು ಇದು ಪೋತಿನ ಕಲೆ ಇತ್ತು ಬಣ್ಣಗಿದ್ದು ಅದು